ಇರೋರ ನನ್ನವರ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಿಖಿಲ್ನ ಕೈತಲ್ದ ಸ್ಟಾರ್ನ ನನ್ನಲ್ಲ ಕೈತಳ್ಳಿ ತೆರೆಯು ನಂಚಿನ ಶೋ ಕಾಫಿ ಟೇಬಲ್. ಸೊ ಇನಿ ನಮ್ಮ ಕೈತಳ್ಳಿ ಏನೇನು ತೆರೆಯಲ್ಲ ಅಂತ ಪನ್ನಾಗ ಅವು ಅರ್ಜುನ್ ಕಾಪಿಕಾಡ್. ಅರ್ಜುನ್, ವೆಲ್ಕಮ್ ಟು ದ ಶೋ ಒನ್ಸ್ ಅಗೇನ್. ಸೊ ಐದು ನಮ್ಮ ರ್ಯಾಪಿಡ್ ಕ್ವೆಶ್ಚನ್ ಆನ್ಸರ್ಸ್ ಮಾತಾ ಕೇಂಡೆ. ಸೊ ಒನ್ ಆಫ್ ದ ವೆರಿ ಇಂಪಾರ್ಟೆಂಟ್ ಕ್ವೆಶ್ಚನ್ಸ್ ನಾನು ನೋಟ್ ಮಲ್ತೊಂದೀತೆ ಇದು ಎನ್ನ ಕ್ವೆಶ್ಚನ್ ಆಯ್ತು. ಓಕೆ, ಸೊ ಈ ಸೆಗ್ಮೆಂಟೆಡ್ ಎಂಜಿನ ಮಲ್ಪ ಅಂತ ನಂಗೆ ನಾರ್ಮಲ್ ಪಬ್ಲಿಕ್ ಎಂಜಿನ ಪಾತಿರೊಂದುಲ್ಲೇರಿ ಅರ್ಜುನ್ನ ಬಗ್ಗೆ ಅತಂಡ ಅಂಚಿನ ಒಂಜಿ ಕ್ವೆಶ್ಚನ್ ಏನು ಪತ್ತೊಂದು ಬರ್ಪೆ. ಸೊ ದಿಸ್ ಈಸ್ ಅ ಕ್ವೆಶ್ಚನ್ ಐ ವಾಂಟ್ ಟು ಆಸ್ಕ್ ಯು. ತುಳು ಟು ಅರ್ಜುನ್ ಕಾಪಿಕಾಡ್ ಒರಿಯನ ಹೀರೋ ಯೋಬ ತೆಡಿಲ ಖಂಡಿತವಾದ್ಲ ಅವು ಒಂಜಿ ದಟ್ ಥಿಂಕಿಂಗ್ ಇಸ್ ಓನ್ಲಿ ರಾಂಗ್. ಓಕೆ, ಸಿನಿಮಾ ದಿತ್ತ ತುಲೆ ಫಸ್ಟ್ ಆಫ್ ಆಲ್ ನಮ್ಮ ತುಳು ಇಂಡಸ್ಟ್ರಿ ಗ್ರೋ ಅನ್ನು ಐತ ಮಿತ್ತಿ ಯಾನ್ ಒಂಜಿ ಆ ರೈಟ್ ಟೈಮ್ ಬತ್ತೆ ಅಂದಾಂಡಿ. ಮೇ ಬಿ ಇಟ್ ಇಸ್ ನಾಟ್ ಬಿಕಾಸ್ ಇತ್ತೆ ಒಂಜಿ ಫಿಲ್ಮ್ ಗಾನಾಗ ಒಂಜಿ ಹೀರೋ ಅಂದ್ ಬೋನಾಗ ಮೇ ಬಿ ಐ ವಾಸ್ ಇನ್ ಅಟ್ ದ ರೈಟ್ ಟೈಮ್. ಇತ್ತೆ ಅಂಚ ತೂವರೆ ಬೋಂಡು ಎವ್ರಿಬಡಿ ಆರ್ ಟ್ಯಾಲೆಂಟೆಡ್. ಫಾರ್ ಎಕ್ಸಾಂಪಲ್ ಇತ್ತೆ ರಾಹುಲನ್ ಬತ್ತಲೆ, ನಮ್ಮ ಅನುಪನ್ ಬತ್ತಲೆ, ಕಾರ್ತಿಕನ್ ಬತ್ತಲೆ, ಲಿಖಿತ್, ಅವಿನಾಶ್. So I'm sorry if I'm not taking any name, but everybody are talented. Yeah. So it's not only me. It's growing. Nana takalna cinema la niklik barre undu. Yes. So at this point of time enna pictures barondundu aitartha yan worriye bandu bilkul at. Wow. There were a lot of people to come. Yes. And as we know Tulunadu talent olla kammi. Yes. The future yan worriye at nanat ennanchindene barpe enardu edde barpe. This is a sign of a true artist in Panoli, nothing else, because ಅಂಚಿನ ಕಮೆಂಟ್ಸ್ ನಮ್ಮ ಕೇನೊಂದೇ ಉಪ್ಪು ಕ್ಯಾರಿಯರ್ ವೈಸ್ ಅತ್ತಂಡ ಜನಕ್ಕಲ್ಲಿ ಹಿಡ್ದ ಅವಡು ಅತನದು ಅವಡು. ಸೊ ಅವು ಎಂಚ ಆಪುಣು ಬಂದಾಗ ಹೌ ಹೀ ಲೀಡ್ಸ್ ಹಿಮ್ಸೆಲ್ಫ್. ಸೊ ಆರು ಎಂಚಿನ ಏನೊಂದು ಲೇರ್ ಆರ್ನ ಬಗ್ಗೆ ಅವೇನು ಆರು ಪಂಡೇರ ಅರ್ಜುನ್ ಇರ್ದ. ಸೊ ಹಿ ರೆಸ್ಪೆಕ್ಟ್ಸ್ ಆಲ್ ದ ಆರ್ಟಿಸ್ಟ್ ಇನ್ ದ ಇಂಡಸ್ಟ್ರಿ ಔಟ್ ದೇರ್ ಆ್ಯಂಡ್ ದೇ ಆರ್ ಆಲ್ ಈಕ್ವಲ್ ಕಾಂಪಿಟೇಟರ್ಸ್ ಆ್ಯಂಡ್ ದೇರ್ ಈಸ್ ಅ ಹೆಲ್ತಿ ಕಾಂಪಿಟೇಷನ್. ಸೊ ಆ ಹೆಲ್ತಿ ಕಾಂಪಿಟೇಷನ್ ಇತ್ತಂದನೇ ಒಂದು ಇಂಡಸ್ಟ್ರಿ ಗ್ರೋ ಆಪುಣು ಅನ್ಪನೋಲಿ ಖಂಡಿತವಲ್ಲ. ಸೊ ಅರ್ಜುನ್, ಯು ಆರ್ ಡೂಯಿಂಗ್ ಸಮ್ ಅಮೇಝಿಂಗ್ ಜಾಬ್. ಸೊ ಪೀಪಲ್ ಆರ್ ಲೈಕಿಂಗ್ ಯು. Regards for you, and we'll move to our next segment now. Okay. So this is one word answer. Indian segment bete gift undu earphone nen kondu poli chan okay. So one word answer segment ga move aka Arjun. So I'll give you a word ireg rappa minded da strike apuna in pandar nadu. Okay, and your first word is marriage. Obviously should happen. Malpode marriage. That part of life is also nice. Yes, I've heard. Okay, but I kuda rumor connect ಮಾಡ್ಬಾರದು. I ಗೊತ್ತು ನಾ ಎಂತ ಬನ್ನಿ. But obviously it's necessary for a family to grow. Okay, yeah, super. Love is necessary. In all forms. All forms of love. Okay. Love between friends is necessary. Yeah. Love between is necessary. Okay. Awards. Just an tonic, I feel. Yeah. For an artist. To move forward. Wow, superb. Friendship. It's again a necessity. It's very much important. Okay. That parents are always there, but certain things I think first year in a friends and both panoda. So at that point it is a necessity. You feel light. So you should always make good friends. Okay. So what friends have influenced Arjun Kapikat to be Arjun Kapikat now? Obviously, Sanjay. It's like they have influenced me a lot. Where I've got some genuine friends. Like, you know, if it is not good, they tell me on my face. Idda maldini. Check. Da lediji. Ancha mantinalo. When I've done good, they're like fab malda. Kudala mantondu poi edde atanu. So I've got some right opinions at right time. Okay. And they've been loving me so much. So all my friends, like even you are on that list, bro. Like they're all friends. So it's really nice. Yeah, that's always there because nama ಎರಡಾಂಡ್ಲ ಒಂಜಿ ಒಪಿನಿಯನ್ ಕೇನು ಅಂತ ಪನ್ನಾಗ ಐಟ್ ಒಂಜಿ ಫ್ರಾಂಕ್ನೆಸ್ ಉಂಟು. ಅದರ್ವೈಸ್ ವಿ ಕಾಂಟ್ ಮೂವ್ ಫಾರ್ವರ್ಡ್. ಐತೆ ಜನಕುಲಾಂಡ್ ನಾಡಲ್ಲ ಕೆಲವು ಸತಿ ದಾಕ್ಷಣಿಕ ಅಂಡ್ ಫ್ರೆಂಡ್ಸ್ ಇಂದಾನಾಗ ಎನ್ನ ಫ್ರೆಂಡ್ಸ್ ಪಂಡ ಒಟ್ಟಿಗೆ ಒಪ್ಪನಾಗ ಎಂಚಾದ ಚೆಕ್ ಪಕ್ಕಡೆ I get that. ಅಪ್ಪ ಹೆಂಗ್ ಕಾಪು ಕಲ್ಪ ನಾನು ಕೂಡ ಎಡ್ಡೆ ಬಂದಿದೆ ಬಿಡು. That is what triggers. Yeah. Super. On screen romance. On-screen romance is it's about chemistry, bro. It's all acting. It's all acting. It's a chemistry. Our question kela gonta fishy apundu and it's all acting. We all know that. Yeah. Revenge. Not exactly. Never needed. Pictured matra.
ರಂಗುತ ಬಲಿ ನೂತು ಬಲತ ಫಿಲಿಪ್ನ ಬಲಿಪೆಂಬೆ ಓಕೆ ಸೊ ಪಿಕ್ಚರ್ಡ್ ಮಾತ್ರ ರಿವೆಂಜ್ ಪಡೋದು ಪನ್ಪಾರ್ ರಿಯಲ್ ಲೈಫ್ ಎಂಚಿನೆಲ್ಲ ಒಂಜಿ ಪೆಟ್ಟಿಜ್ಜಂದು ಸಾಲ್ವ್ ಮಲ್ಪೊಲಿ 100% ಮಲ್ಪೊಲಿ ಪಾತೆರ್ದು ಅತನ 100% ಮನ್ಪೊಲಿ ಲೈಕ್ ನಮ್ಮ ಒರಿಯಡೋರಿನ ಮೋನ ತಿರ್ಗಾದು ಪುನ ದಟ್ ವಿಲ್ ಕ್ರಿಯೇಟ್ ಮೋರ್ ಡಿಫರೆನ್ಸಸ್ ಐದು ಪಾತೆರ್ದು ಕ್ಲಿಯರ್ ಮಂತನ ರಿವೆಂಜ್ ಏಜ್ ಇಂಕ ಫಿಲಿಪ್ ಅನ್ನಗ ನೆನಪಾಣ ಅರ್ಜುನ್ ನಾನು ಒಂಜಿ ಎರಡು ಒಂಜಿ ಕ್ವೆಶ್ಚನ್ ಓಕೆ ಔಟ್ ಆಫ್ ದ ಬಾಕ್ಸ್ ಈ ಲೈಫ್ ಆಫ್ ಪೈ ಪಿಕ್ಚರ್ ತೂತಾರತ್ತ ಲೈಫ್ ಆಫ್ ಪೈ ಪಿಕ್ಚರ್ಡ್ ಆ ಹೀರೋ ಪಿಲಿ ತೊಟ್ಟಿಗೆ ಸ್ಟಕ್ ಆಪೆ ಒಲ್ಲ ಅರ್ಜುನ್ ಕಾಪಿ ಕಾರ್ಡ್ ಅಂಚ ಧೋನಿಡ್ ಒಂಜಿ ಪಿಲಿ ತೊಟ್ಟಿಗೆ ಸ್ಟಕ್ ಆಂಡ ಎಂಚಾವು ಎಂಚಿನಾವು ಅವು ಆಕ್ಚುಲಿ ಪಿಲಿ ತೊಟ್ಟಿಗೆ ಪಿಲಿಯ ಆತ ಪಿಲಿ ತೊಟ್ಟಿಗೆ ಪಿಲಿ ಮಾತ್ರ ಐತ ಆನ್ಸರ್ ಇರೆಗೆಡ್ಡೆ ಉದ್ದು ಪುಂದೆ ಅವಲೆ ಪಿಲಿ ಬರಿಟು ಕುಲ್ದು ಪುಂದೆ ಯಾನ್ ನೂದು ಪಿಲಿತ ಬಲುಪುನ ಬಲಿಪೆ ಓಕೆ ಬರಿಟು ಕುಲ್ದು ಪುನ ಆಯ್ತಲ್ಲ ಅತ್ ಸಿದ್ಧಾರ್ಥ ಅತ್ ರಂಗದ ಸಿದ್ಧಾರ್ಥ ಅತ್ ಅರ್ಜುನ್ ಕಾಪಿ ಕಾರ್ಡ್ ಆತ ಅರ್ಜುನ್ ಕಾಪಿ ಕಾರ್ಡ್ ಅಂಡಲ್ಲ ಅವೇ ಆತ ಬಲಿಪೆನ ಅರ್ಜುನ್ ಕಾಪಿ ಕಾರ್ಡ್ ಅಲ್ಲ ಬಲಿ ವಾವ್ ನೈಸ್ಲಿ ಸೆಡ್ ಮ್ಯಾನ್ ಓಕೆ ಬುಳ್ಳಿ ಪ್ರೊಡಕ್ಷನ್ Bulli Productions. It's a wonderful thing which has happened to us in recent days. Okay. And we are really happy that we have come up with that. Yeah, okay. So, final question, Arjun. Future. Future is acting. Acting. Yeah, I want to do some really good movies. Mast at the picture man put on mast and work with beautiful directors and want to do some great movies, great model to the society and be a very good human being. Wow, that was well said, really well said, Arjun. So, Arjun, you are wonderful, man. You are wonderful to all the segments. Ingulke nanchina mata question gla very open ad answer manta. Thanks to you very much. So, viewers Nikula enjoy mantu parun invayana. So, inkalna tagline da donda coffee table karakramada. ನಿಕಲ್ನ ಕೈತಲ್ದ ಸ್ಟಾರ್ನ ನನಲ ಕೈತಳ್ಳು ತೂಪು ನಂಚಿನ ಶೋ ಅರ್ಜುನ್ ಕಾಪಿ ಗಾರ್ಡನ್ ನನಲ ಕೈತಳ್ಳು ನಿಕಲ್ ತೆರೆಯೊಂದರ ಎನ್ನೊಂದು ಈ ಕಾಫಿ ಟೇಬಲ್ ಕಾರ್ಯಕ್ರಮ ಇನಿಕ್ ಇಂಕುಲ್ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ವೀಕ್ ಪೀರೊಂಜಿ ಗೆಸ್ಟ್ನೊಟ್ಟಿಗೆ ಪೀರೊಂಜಿ ಶೋ ನಮ್ಮ ನಿಕಲ್ನ ಎದುರ್ಕನ ಒಂದಿಲ್ಲ ಕಾಫಿ ಟೇಬಲ್ ಕಾರ್ಯಕ್ರಮ ತೂ ಒಂದು ಪ್ಲೇ ಬಾಯ್.